Hello friends, welcome to Ashwin Kitchen. Maatharil namaskar. Ini nama unpuga Padengi Bajil. Nonju order 10 plate board panteru. Ai konji order jelly order undu. Ogare paardu kukkadu Padengi bayaditte. Ogare nama normal dasemi ನೀರುಳ್ಳಿ ಬೆಳ್ಳುಳ್ಳಿ ಪುರ ಪಾಡ್ದು ಬೇಸೊಪ್ಪು ಪುರ ಪಾಡ್ದು ಒಗ್ಗರಣೆ ಇತ್ತೆ ಬೇಯಿನ ಒಂಜಿ ವಿಸಿಲಾದ ಬೇಯದಿತ್ತದು ಮತ್ತೆ ಬಜಿಲ್ ಮನ್ಪು ಮಸಾಲಾದ ಬಜಿಲ್ ಮನ್ಪು ಬನ್ನಿ ಲೈಟ್ ಎಣ್ಣೆ ಪಾಡೋದು ಎಣ್ಣೆ ಪಾಡ್ಬೇಕು ದಾಸೆ ಪಾಡ್ಗ ನೀರುಳ್ಳಿ ಪಾಡಬೇಕು ಮತ್ತು ಕರಿಬೇವು ಪಾಡಬೇಕು ಸರಿ ಮಿಕ್ಸ್ ಮಾಡ್ತದೆ ಮತ್ತು ಗರಂ ಮಸಾಲ ಮತ್ತು ಮಂಜಳದ ಪುಡಿ ಮುಂಚೆ ಪುಡಿ ಪುರಪಾಡು ಮಿಕ್ಸ್ ಆಗ್ತದೆ ಅದಕ್ಕೆ ಗ್ಯಾಸನ್ನು ಆಫ್ ಮಾಡ್ತದೆ ಅದಕ್ಕೆ ಬಜ್ಜಿನ ಪಾಡ್ಗೆ ಮಿಕ್ಸ್ ಅನ್ಪಗ ನೆಟ್ಟು ಬೆಲ್ಲ ತಾರೈ ಪುರ ಪಾಡ್ಗೆ ಸುರುಕೆ ನಮ್ಮ ಬೆಲ್ಲ ಪಾಡ್ನಾಗ ಅವು ಗಿಟ್ಟಿ ಗಿಟ್ಟಿ ಒಂದೊಂದು ಅದಕ್ಕೆ ಸರಿ ಇಂಚನೆ ಮಂತದ್ದು ಪಾಡ್ಗೆ ಇಂಚೂರು ಮೇಲೆ ಉಪ್ಪುಲ ಬಿರ್ಕೊಡು ನೆಟ್ ಸರಿ ಮಿಕ್ಸ್ ಮಾಡ್ಕೊಂಡು ನಮಕ್ ನೆಟ್ ಮಿನಿ ಆಯ್ಜಿನಂಡ ತಡ್ಕಡೆ ಆಯ್ಜಿನಂಡ ಕೈಟ್ಲ ಮಿಕ್ಸ್ ಮಂತನ ಹಾಕೊಂಡು ಮತ್ತೆ ಈ ಬಾಜಿನದು ಶಿಫ್ಟ್ ಮಾಡ್ಕೊಂಡು ತೋರ್ಸು ಮತ್ತೆ ಮಸಾಲೆ ಬಜಿಲ್ ರೆಡಿ ಆಂಡು ಮತ್ತೆ ಪದಿಂಗಿ ತುಷ್ಪಾಗ ಮತ್ತೆ ಮೆಂದಿಪ್ಪುಗ ರೆಡಿ ಆಯ್ತು ಪದಿಂಗಿ ಪದಿಂಗಿ ಬಜ್ಜಿಲಿ ರೆಡಿ ಆಯ್ತು ಪಾಡು ತುಷ್ಪಾಗ ಇಂಚ ಪಾಡು ಮತ್ತೆ ಐತೆ ಮಿತ್ತು ಬಜ್ಜಿಲ್ ಪಾಡ್ದು ತಿನ್ಕೊಂಡು ನಾವು ಚಲೋ ರೆಡಿ ಆಯ್ತಲ್ಲ ಪದಿಂಗಿ ಬಜ್ಜಿಲು ಮಸ್ತ್ ಟೇಸ್ಟಿ ಆದಪ್ಪುಂಡು ಬಜ್ಜಿಲು ಮಸ್ತ್ ಟೇಸ್ಟಿ ಆಪ್ ನಮ್ಮ ಕಾಲಿಲ ತಿನ್ನೋಲಿ ನಿಕ್ಕಲವ್ರು ಟ್ರೈ ಮಾಡ್ಲಿ ಫ್ರೆಂಡ್ಸ್ ಮಸ್ತ್ ಟೇಸ್ಟಿ ಆದಪ್ಪುಂಡು ಪದಿಂಗಿ ಬಜ್ಜಿಲು ಕಾಂಡದ ಚಾಕು ಮಸ್ತ್ ಎಡ್ಡೆ ತಿಂಡಿ ಎಂಕ್ಲೆಗೆ ಒಂಜಿ ಸೈಟ್ ಆರ್ಡ್ರ್ ಉಂಡು ಒಂಜಿ 10 ಪ್ಲೇಟ್ ಬಜಿಲ್ ಕೊರ್ಲೆ ಪದಿಂಗಿ ಬಜಿಲ್ ಕೊರ್ಲೆ ಉಂದು ಅಂಚ ಕಾಂಡದ ಆರ್ಡ್ರ್ ಇತ್ತು ಕೊರ್ಪುಂತೆ ಓಕೆ ಫ್ರೆಂಡ್ಸ್ ಈ ರೆಸಿಪಿ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಒಂಜಿ ಎಡ್ಡೆ ಮನಸ್ಸು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಫ್ರೆಂಡ್ಸ್ ಬಾಯ್ ಫ್ರೆಂಡ್ಸ್.